ಅಮ್ಮನ ಮಂಡಿಗೆ ಮರ್ದು ಬಾರ್ತೀರಾ ಸೊ ಗೈಸ್ ಅಲ್ಲಿ ಒಂದು ಜಾಮ್ ಸೊ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್ ಸೊ ಇದು ಯಾನು ರಿತಿಕ್ ಬೊಕ್ಕ ರಿತಿಕ್ನ ಮೆಗ್ಗೆ ರಿತೇಶ್ ನಮ್ಮ ರಿತಿಕ್ನಾಗಲ್ಲ ತೋಟ ಅಂಚಿ ತಿರ್ಗೊಂದಿತ್ತ ಪಂಡ ಇನಿ ವಿಷಯ ಪಂಡ ಒಂಜೆಡ್ಲ ಪ್ರಾಬ್ಲಮ್ ಆತನ ಪ್ರಾಬ್ಲಮ್ ಪಂಡ ಫುಲ್ ಬ್ಯುಸಿ ಇಲ್ಲ ಮಾತಿರಲ್ಲ ಸೊ ರಾಹುಲ್ಗಂತೆ ಹೋಮ್ ವರ್ಕ್ ಮಾತೊಂಡಿಗೆ ಕಾಲೇಜಿದ ಅಂಚೆ ಸ್ಟಡೀಸ್ ಅಂತೆ ಬ್ಯುಸಿ ಆಯ್ತು ಪಂಡ ಎಲ್ಲ ಸಬ್ಮಿಷನ್ ಮಾತೊಂಡಿಗೆ ಪ್ರಾಜೆಕ್ಟ್ ಅವನು ಮಾತ ಅಂಚೆ ಅದು ಇನಿತ್ತ ಲಾಗ್ ನಮ್ಮ ನೆಕ್ಸ್ಟ್ ಪೋಸ್ಟ್ಪೋನ್ ಮಾಡ್ದ ನೆಕ್ಸ್ಟ್ ಸಂಡೇ ಸೊ ಇನ್ನು ಬೀಚಿಗೆ ಹೋಗ್ಬೋದು ಪ್ಲ್ಯಾನ್ ಮಾಡ್ತಿತ್ತ ಸೊ ಫುಲ್ಲು ಶೇಪ್ ಔಟ್ ಆಂಡ್ ಅವ್ರ ಪ್ಲ್ಯಾನ್ ಅಂಚ ಆ ಪ್ಲ್ಯಾನ್ ನಮ್ಮ ನೆಕ್ಸ್ಟ್ ಸಂಡೇಗೆ ಪೋಸ್ಟ್ಪೋನ್ ಮಾಡ್ದ ಸೊ ಇತ್ತ ನಮ್ಮ ಮೊರಣ್ಣಿ ಬಂದಿರ್ತೈತೆ ನಿಗ್ಲಿಗೆ ನಮ್ಮ ಸ್ವಲ್ಪ ಜಾಮ್ ಅವೊಂದುಂಡು ಆತಜಿ ನನ್ನ ಲಾಯ್ಬಗ ನಿಗ್ಲಿ ತೋಪಾವೆಂದು ಸೊ ಜಾಮ್ ಆತನ್ ಫೈನಲಿ ಸೊ ನಿಗ್ಲಿಗೆ ಅವಿತ್ತೆ ಜಾಮ್ ತೋಪಾವೆ ಬೊಕ್ಕ ಕುಕ್ಕುಲ ಕನದಿತ್ತ ನಮ್ಮ ಸೊ ಇನ್ನು ಕುಕ್ಕು ಬೊಕ್ಕ ಜಾಂಬ್ ಡಿಫ್ರೆಂಟ್ ಅದು ಬಂಜಿಗೆ ಬಾಡೊಂದು ಪ್ಲ್ಯಾನ್ ಮಲ್ದ ಸೊ ಯಾನ್ ರೀತಿಗೆ ರೀತಿ ಮುಜೆ ಜನ ಇಪ್ಪು ನಮ್ಮ ಸೊ ನಮ್ಮನೆ ಮುಜ್ಜನಿನಿ ಜಾಂಬ್ ಬೊಕ್ಕ ಕುಕ್ಕುನು ನಮ್ಮನೆ ತಿನ್ನೋಡು ಬೊಕ್ಕದ ಸೊ ನಮ್ಮನೆ ನಿಗ್ಲೆ ಡಿಫ್ರೆಂಟ್ ಅದೊಂದು ತಿಂದು ತೋಪಾವ ಸೊ ಸದ್ಯಕ್ಕೆ ಮಾಡಿ ಜಾಮ್ ದಡಿ ಪೋಂದಲ್ಲ ಸೊ ಬಲ್ಲಿ ನಿಗ್ಲಿಲ್ಲ ಜಾಮ್ ಹೂ ಒಂದು ತೋಪಾವ ಬಲ್ಲಿ ಪೋಯ್ ಸೊ ಗೈಸ್ ರಿತಿಕ್ ಮರಕ್ಕೆ ಮಿತರ್ದು ರಿತಿಕ್ ಹಾಯ್ ಮಲ್ಪಿ ಅಲ್ತು ಆಯ್ಸ್ ರಿತಿಕ್ನ ಚರ್ಬಿಸಿಲಿ ಆಯ್ತು ಟಾಪ್ ಪೋಂದಿರಲಿ ಸೊ ಜಾಮ್ ಟಾಪ್ ನಿಗ್ಲಿ ಜಾಮ್ ತೋಪವೇನು ನೆಟ್ ಸ್ವಲ್ಪ ನಿಪ್ಪೋಡು ಮಾರೆ ಜಾಮ್ ಉಂಡದ ಸೊ ಗೈಸ್ ಜಾಮ್ ತೋಲಿ ಸೊ ಅವು ಜಾಂಬು ನಲ್ಲ ಮಲ್ಲ ಅವರುಂಡು ಕೆಲವು ಮಲ್ಲ ಆಯ್ತು ಟಾಪಡು ಸೊ ರಿತಿಕ್ಕಿತ್ತ ಟಾಪಡ್ದು ಕೊಯ್ಯೊಂದಿರಲಿ ಒಂದು ಅಲ್ಲಿ ಜಾಮ್ ಉಂಟಿಲ್ಲ ಟಾಪಡ್ ಉಂಟು ಜಾಮು ಸೊ ರಿತಿಕ್ ಅಲ್ಪ ಜಾಮ್ ಕೊಯ್ಯೊಂದಿರಲಿ ಸೊ ನಮ್ಮೈತೆ ಮಾತ ಕೊಯ್ದು ನಿಕ್ಲಿಗೆ ಬೊಕ್ಕ ತಿಕ್ಕುವ ಸೊ ಗೈಸ್ ಜಾಮ್ ಕೊಯ್ದಾಂಡು ಸೊ ಒಂದು ಜಾಮ್ ಕೊಂಚ ಕೊಡು ಸೊ ಒಂದು ಜಾಂಬು ಸೊ ನಮ್ಮೈತೆ ಪೋದು ಸ್ಪೆಷಲ್ ಅದು ರೆಡಿ ಮಲ್ತು ತಿನ್ಪ ಸೊ ಎಂಚ ರೆಡಿ ಮಲ್ಪದ್ದಾದ ನಿಕ್ಲಿಗೆ ತೋಪಾವೆ ಸೊ ಅಲ್ಪ ಕೊಡೊಂಜಿ ಎರಡು ಫ್ರೂಟ್ಸ್ ನಮ್ಮ ಪೊಸತ್ತು ಸೊ ಅವೆಲ್ಲ ದಿಪ್ಪಕ ಅದೇ ರೀತಿ ದಿಪ್ಪಕದ ಸೊ ಇನ್ನು ನಮ್ಮನ್ನ ಫ್ರೂಟ್ ಸಲಾಡ್ ಕೊಡೊಂಜಿ ಫ್ರೂಟ್ಸ್ ದಡೆ ಬತ್ತ ಒಂದು ಕೊಡೊಂಜಿ ಫ್ರೂಟ್ಸ್ ಭಾರಿ ಭಯಂಕರ ಮಾರ ಇತೆಯಲ್ಲಿ ದಯಟ್ಟು ಸುಮಾರು ಆಗ್ತದೆ ಸೊ ಅಲ್ಲಿ ಒಂದು ದಾರಪಳ್ಳಿ ಒಂಜಿ ಕುಕ್ಕು ದೆಪ್ಪಾರ ಬಂಗಾರ ಪುನಃ ಬರ್ಲುದು ಈತು ಮಲ್ಲಕು ಅದೇ ಊರೊಂಜಿ ಕುಕ್ಕು ಅದೇ ಊರೊಂಜಿ ಅಬ್ಬಾ ಬುರುಳು ಪ್ರಸಾಪಿನ ಅನಿಸಿಕೆ ಬಂದು ಈತು ಮಲ್ಲ ತೊಗೊಂಡು ಮಲ್ಪರ ಕಂಟೀರು ಬಚ್ಚಿಜ ಮಿತ್ತು ತೂತುದು ಒಂದು ಕಾಲ್ಗಿಲ್ಲ ಕುಕ್ಕು ಯಾರ ಕಾಲು ಗ್ರಾಮದ ಇಡೀ ಅಲ್ಪಗಿಲ್ಲ ಜೀವ ಬಂದದು ಗೈಸ್ ನಮ್ಮನ್ನ ಮೂರನ ಕಾರ್ಯಕ್ರಮ ಮತ್ತು ಸಾಧಾರಣ ಮುಗಿಯೊಂದು ಬರ್ತೀನಿ ಸತುವಲಿ ಕುಕ್ಕು ದಾರಬಳಿ ಬೊಕ್ಕ ಜಾಮ್ ಬಾರ್ಲ ಈ ಕಡೆ ಮೂರ್ದೆ ರಿತೇಶ್ ಸೊ ಮಾತ ಮೂರಟ್ಟಿಗೆ ಬೇಲೆ ಆತನು ನನ್ನ ಮಸಾಲ ಪಾಡ್ದು ತಿನ್ರ ಕೊಲ್ಲುನಿ ಸೊ ಗೈಸ್ ಮತ್ತೆ ರೆಡಿ ಆತಂದು ತೋಲಿ ಸೊ ಕುಕ್ಕುಂಡು ಜಾಮುಂಡು ಸೊ ದಾರಬಳಿ ಬಿದ್ದಾಡ್ದಿತ್ತ ಸೊ ಕೊಕ್ಕು ಬೊಕ್ಕ ಜಾಮ್ ಮಿಕ್ಸ್ ಮಲ್ದಿತ್ತ ತುಲಿ ಸೊ ನಮಗೆ ಸಂಡೆ ಅನ್ನಂಗೆ ಇಂಚಿನ ದಾದ ಒಂಜಿ ಮರಲು ವಹಿವಾಟು ಮಲ್ತು ತಿನ್ಕಂದಾಪಡ ಆಯ್ತು ತಿನ್ನು ಬಂದ್ರಿ ಇಂಚ ತಿನ್ನು ದಾರಬಳಿ ಸಬಾಸ್ ಸರಿಯಾಗಿ ಪೊರ್ಲೋಡ್ ಯಾ ಎಂಚಾಪುಂಡು ಪೊಲಿ ಖಾರ ಸೀಪೆ ಖಾರ ಮಾಸ್ಟರ್ ಐಕ್ಯದ ತಿಂಕೆ ಬರ್ತಾಯಿ ಮುರ್ಕಾಗಿ ದೋದಿ ಖಾರ ಮುಂಚೆ ಹೊಡಿಕ್ಕೆ ಅಯ್ಯೋ ದೇವಾ ಮಗ ಕಾಯ್ದಾರ ಬಳಿ ಸೈಪೇಂದಿ ರೆಡಿ ಆಗ್ತದೆ ಇತ್ತ ತಿನ್ಪುನ ಕಾರ್ಯಕ್ರಮ ರಿತಿಕ್ ಯಾನ್ ಈ ಇಂಚಿಡ್ ಬರ್ಪನ ಅಂಚಿಡ್ ಕ್ಯಾಮರಾಗ ತೋಜ್ಜ
ಇಂಚೆ ನಿಲ್ಕಣ ಕಾಂಗರು ಬರ್ತೀರ ಎನ್ನ ಇಡೇಟ್ ಬರ್ತಾಡ್ರ. ಸೊ ಗೈಸ್ ಮಾತು ರೆಡಿ ಆಗ್ತದೆ ನನ್ನ ನಿಕ್ಲಿಗಿತ್ತೆ ತಿಂದ ತಿಕ್ಕುವ. ಸೊ ಕುಕ್ಕು ಕುಕ್ಕು ಡುಕ್ಕು ತಿನ್ನದ ಸ್ವಲ್ಪ ಉಡ್ಕನೆ ಆಯ್ತು. ಕರ್ತನಾಗ ಅಲ್ಪಿ. ಸೊ ಗೈಸ್ ಖಾರ ಖಾರ ಕುಕ್ಕು ಘಮ ಘಮ ಖಾರನೇ ಮಾರ ಉರಿ ಮುಂಜಿದ ಸೂಪರ್ ಆಗಿದೆ, ಟೇಸ್ಟ್ ಇದೆ, ನೈಸ್. ಒಮ್ಮೆ ನಮ್ಮ ಮಂಡಿಗೆ ಮರ್ತು ಬಾರ್ತೀರಾ ಸೆತ್ತಿ ಎರ್ಮೆ ಅಲ್ಕಿ ಜಾಮು ಒಂದು ಜಾಮ್. ಸೊ ಗೈಸ್ ಅಲ್ಲಿ ಒಂದು ಜಾಮುಗಳ ಸೇಮ್ ಅಂಚನೆ ಮಲ್ದ. ಏನು ರುಚಿ ಆಗ್ಬಿಡಿ ಉರಿ ಮುಂಚೆ ಊರುಂಡ ಇನ್ನು ಪೂರ ಪ್ರತಾಪ್ನ ರೆಸಿಪಿ ಪಲ್ಯ ಕಲೆ ಮಲ್ದ. ಅಗೇನ್ ಕುಕ್ಕು ಜೊತೆಗ ಪೂರ ಕುಕ್ಕು ಬರ್ತದೆ. ಸೊ ಗೈಸ್ ಮಾತಾ ಕುಕ್ಕು ತಿಂದಿನಿಗ್ಲಿ ಟೇಸ್ಟ್ ರೆಡಿ 1 2 3 ಗೋ. ಸೀಪೆ ಖಾರ ಪುಳಿ ಒಂದಿ ಸೀಪೆ ಪುಳಿ ಉರಿ ಮುಂಚಿದ ಖಾರ ಉಪ್ಪು ಮಿಕ್ಸ್ ಅನ್ನ ಜಾಮ್ ಜಾಮ್ ಇತ್ತೆ ಜಾಮ್ ಜಾಮ್ ದಿಪ್. ಸೊ ಮಾತೆಲ್ಲ ಜಾಮ್ ಪತ್ಲಿ ರಪ್ಪ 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 ಇತ್ತೆ ಜಾಮ್ದ ರುಚಿ ನೋಡು. ರೆಡಿ 1 2 3 ಗೋ. ಸ್ವರ್ಗ ಗೆಡ್ಡೆ ಗಾಳಿ ತೋಟಾಡು ಆಯ್ತು ಖಾರ ಖಾರ ತಿನ್ನೊಂದಿಲ್ಲ. ನನ್ನ ನಿಕ್ಲಿಕ್ಕೆ ಮಸ್ತ್ ಆಸೆ ಮಲ್ಪ ಅವಜ ನಮ್ಮ ಮಕ್ಕಳೆಲ್ಲ ಕೊಡತ್ತ. ಸೊ ನನ್ನ ನಿಕ್ಲಿ ತಿಂದ ತಿಕ್ಕುವ. ಬಾಯ್ ಬಾಯ್ ಬಾಯ್. ಒಂದು ಸೀಪೆ ತಿಕ್ಕೊಂಡಿ ಪ್ರತಾಪು ಹೆಂಚಿತ್ತಿನ ರೀತಿಗೆ ಏನ ತಿಕ್ಕನ್ ಮಾರ ಜಾಮದೊಂದು ಟೇಸ್ಟ್ ಸತ್ಯಲ್ಲ. ಸ್ಟಿಕ್ಕರ್ ಲಜ್ಜಿ ದಾಲಜ್ಜಿ ನಮ್ಮ ಮದ್ನೆ ಬಿದಾಣ್ಣೆ ತಿತ್ತೆ ಪೂರ ನೆಂಚುಂಡು ಉಪ್ಪುದ ಸಿಂಗ್ ಉಪ್ಪುದ ಸಿಂಗ್ ಖಾರಿಜ್ಜ ಖಾರ ಪುಳಿ ಪೂರ ಅಂತ ತಿನ್ಲೆ ಸರೀತೆ ಬಾರಿದ್ದೆ ಅಬ್ಬಿ ತಿನ್ನೋದಲ್ಲ ಪುಲಿಯ ಯಾವ ಪೂರ ಫೋನ್ ಪುಲಿಯ ತಿನ್ಪೇರೆಂಚ ಅದು ಭಜಂಜೆ ಜಾಮ್ ಪೂರ ಖಾಲಿ ಇದು ಜಾಮ್ ಮಾತ ಬೆಜ್ಜಿನ ಜಾಮಿ ಬೆಜ್ಜಿನ ಬಜ್ಜೆ ಬೆಟ್ಟೆ ಬೆಜ್ಜೆ. ಸೊ ಗೈಸ್ ನಮ್ಮ ನೆನಿತ ಕುಕ್ಕು ಮತ್ತು ತಿಂದಾಂಡು. ಸೊ ಇನ್ನು ಕುಕ್ಕು ಜಾಂಬು ನಮ್ಮ ಬಾರ್ ಲಾಯ್ಕ್ ಮತ್ತು ತಿಂಡ. ಸೊ ಗೈಸ್ ನಿಕ್ಲಿಗೆಲ್ಲ ಈ ವಿಡಿಯೋ ಇನ್ನು ಎಡ್ಡೆ ದಿಪ್ಪುಂದೇನುವೆ. ಸೊ ದಾಲ ಸ್ಪೆಷಲ್ ವಿಡಿಯೋ ಆಯ್ತು, ಸ್ವೀಟ್ ಆ್ಯಂಡ್ ಶಾರ್ಟ್ ವಿಡಿಯೋ. ಸೊ ನಿಕ್ಕಲು ಇಷ್ಟ ಮಲ್ತಿಪ್ಪೋರಂದೇನುವೆ. ಸೊ ಇಷ್ಟ ಆಯ್ತು ವಿಡಿಯೋ ಲೈಕ್ ಮಲ್ಪೇನ್ ನಿಕ್ಕಲು ನಮ್ಮ ಚಾನಲ್ ಹೊಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೇನ್ ತಂದು ಈ ವ್ಲಾಗ್ ನಿಮಗೆ ಹೆಂಡು ಮಲ್ತಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್. ಬುಂಡಿ